ನಮಸ್ಕಾರ. ಯಾನ್ ನಿಖಿಲ್ನ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸರ್. ಮಾತು 10ನೇ ತರಗತಿದ ಪರೀಕ್ಷೆ ಬರೆಪನಂಚೆತ್ತನ ವಿದ್ಯಾರ್ಥಿಗಳಿಗೆ ನಾನು ಎಡ್ಡೆಪ್ಪುನ ಬಯಕೊಂದುಳ್ಳೆ. 10ನೇ ತರಗತಿದ ಒಂಜಿ ಹಂತ ಜೀವನದ ಪ್ರಾಮುಖ್ಯವಾಯಿನಂಚಿತ್ತಿನ ವಿದ್ಯಾಭ್ಯಾಸದ ಪುರ್ತದ ಘಟ್ಟ. ಈ 10ನೇ ತರಗತಿಡು ನಿಖುಲು ಭಾರಿ ಅತ್ಯಧಿಕ ಅಂಕೋಡು ಅತಿ ಹೆಚ್ಚಿನ ಅಂಕ ಪಡೆದು ನಿಖುಲು ಮಾತೆರ್ಲ ಗೆಂದದ ಬಲೆ ಒವೇ ಕಾರಣಕ್ಕೂ ಪರೀಕ್ಷೆಗೆ ಪೋಡಿಡ್ಚಿ ಅಂಚನೆ ಕೊರೋನಾದ ಬಗೆಟ್ ಜಾಗ್ರತೆ ಮನಬಲೆ ಐಕೆ ಪೋಡಿನಂಚಿತ್ತಿನ ಅವಶ್ಯಕತೆ ಇಜ್ಜಿ ನಿಖುಲು ಸ್ಯಾನಿಟೈಸ್ ಮಲ್ಪುಲೆ ಅಂಚನೆ ಮಾಸ್ಕ್ ಪಾಡ್ಲೆ ಬೊಕ ಪರೀಕ್ಷೆಗೆ ಪೋವಡ್ಡ ದುಂಬು ನಿಖಲ್ನ ಪರಿಕರೊಳೇನೆ ಪೆನ್ ಆದಿಪ್ಪು ಪುಸ್ತಕ ಆದಿಪ್ಪು ಪೇಪರ್ ಆದಿಪ್ಪು ಒಂದೇನು ಪೂರ ಸರಿಯಾದ ಪತೊಂದು ಪೋಲೆ ಆತ ಮಾತ್ರ ತಂದೆ ನಿಖಲ್ನ ಆ ಪರೀಕ್ಷೆ ನಡಪುನಂಚಿತ್ತನ ಜಾಗಿಡ್ಲ ಆಯಿನಾಥ ಬೊಕ್ಕರಿನ ಮುಟ್ಟಂದೆ ನಿಖುಲು ನೇರವಾದ ಪರೀಕ್ಷೆ ಬರೆಪುನಂಚಿತ್ತನ ಕೊಠಡಿಗೆ ಪೋಲೆ ಪರೀಕ್ಷಾ ಕೇಂದ್ರದ ಪಿದೈಡು ಗುಂಪುಗೂಡ್ದು ಪಾತಿರ್ನಂಚಿತ್ತನ ಅವಶ್ಯಕತೆ ಇಜ್ಜಿ ಚರ್ಚೆ ಮಲ್ಪನ ಅವಶ್ಯಕತೆ ಇಜ್ಜಿ ನಿಖಲ್ನ ಇಲ್ಲಲೇ ಕಲ್ತೊಂದು ಬಲೆ ಅವಳು ಶಿಕ್ಷಣ ಸಂಸ್ಥೆ ಕೊರ್ಪನ ಪರೀಕ್ಷೆ ನಡಪವು ನಕಲು ಕೊರ್ಪನಂಚಿತ್ತಿನ ನಿರ್ದೇಶನ ಪಾಲನೆ ಮಲ್ಪಲೆ ನಿಖಲಿಗೆ ಎಡ್ಡೆ ಗೆಲ್ಪುನು ತುಳುನಾಡದ ಸತ್ಯುಳು ಕೊರ್ಪ ಮಾತಿರ್ಲ ಈ ವರ್ಷದ ಪರೀಕ್ಷೆಡು ಅತ್ಯಧಿಕ ಅಂಕ ಪಡೆದು ಮಾತೆರ್ಲ ಗೆಂದದ ಬರ್ಪರೆ ನಿಕ್ಲೆಗೆ ಮಾತೆರೆಗ್ಲ ಎಡ್ಡೆ ಅವಡು ಸೊಲ್ಮೇಲು.